ಬೊಮ್ಮಾಯಿದ ತುಳುವೇರಿದು ನಮ್ಮ ಸರ್ಕಾರ ನಂಗೆ ದಾದ ಕೊಡ್ತು ನಮ್ಮಲ್ಲಿ ಅದು ಓಡೆ ನಮ್ಮ ಒಂಜಿ ನಿಮ್ಮಲ್ದೇರು ನಮ್ಮ ದುಡ್ಡು ಬೋಡು ನಮ್ಮ ಪೂರ ಬೋಡು ಏನೇ ಉಜಿರಡಾಯಿನ ಒಂಜಿ ಮಲ್ಲ ಉದಕ್ಕೆ ನಮ್ಮ ಮೂಜಿ ದಿನ ಬೋದ ಅವಲಿಟ್ಟ ಒಂದು ವೇಳೆ ನಮ್ಮ ಕತ್ತಿಡೆ ಬೋತೀನಿ ನಮ್ಮ ಕತ್ತಿಡೆ ಬೋದು ಬೈತೀನಿ ನಮ್ಮ ಕತ್ತಿಡೆ ಅವಳು ಹೋಗ್ತೀನಿ ಬಂದಿವರೆ ಗೊತ್ತುಂಟು ನಮ್ಮದು ಉಜಿರೆಡೆ ಬೈರಾಗ ಅವಳು ಒಂಜಿ ನಂಗೆ ಮುಂಚೆನೆ ಮಾತ್ರ ಬಂದು ಮಧ್ಯಾಹ್ನದ ಮನಸ್ಸಿತ್ತನ ಹೊರತು ಒಕ್ಕ ನಮ್ಮ ಕತ್ತಿಡೆ ಬೋತೀನಿ ಅಂಜೆ ಅಡ್ಡಾಡ ಮೂಜಿ ಮೂಜಿ ದಿನ ಅವು ನಮ್ಮ ಇತ್ತ ಪುರ ನಮ್ಮ ಚೌಟೆ ನಾರಾಯಣಗಳಿಗೆ ಪುರ ಪೂರ ಜನ ನಮ್ದು ಗೊತ್ತುಂಟು ಮೂರು ನಮ್ಮ ಸಭೆ ಅಂತ ಅಡೆಬೋಯ್ ಅವರು ಲಕ್ಷ ರೂಪಾಯಿನ ನಮ್ಮ ಸುರೇಂದ್ರ ಜಾಲಿ ಅನ್ಪತ್ತೊಂದಾರಿ ಪದೊಂದರ ಬಂದ ಒಂದಿತ್ತಾನೆ ಅಡ್ಡಾರೆ ಐದು ಒಕ್ಕ ಬಂಡಿ ಮಾರ ಬಾಬು ಅವಳು ಭಾರಿ ಪ್ರಯತ್ನ ಮಾಡ್ತಾರೆ ಅನ್ನ ಕೈದಾರ ಆ ಬಂಡೆ ಇದನ್ನೆಲ್ಲ ಒಂದು ಮಾತುಗಳು ಗೊತ್ತಿಕ್ಕಿನ ಆರು ತುಳುಕಾತ್ರ ಮಾಡ್ತದ್ದು ಮುಲ್ಕಿಡಿ ಸಮ್ಮೇಳನ ಮಾಡ್ತೇವೆ ಇದು ಪೂರ ನಮ್ಮ ಮಲ್ಪು ಒಂಜಿ ತುಳು ಒರಿಯೋಡು ಪಂಡು ಇನಿ ಒಂಬಾಯಿಗ ತುಂಬ ತುಳು ಅಕಾಡೆಮಿ ಉಂಟು 15 ಲಕ್ಷ ತುಳುವನ್ನು ಮೂಲವಿಲ್ಲ ಹೆಚ್ಚು ಕಡಿಮೆ ಮತ್ತೆ ಹೆಚ್ಚು ಕಡಿಮೆ ಅದು ತುಳು ಅಕಾಡೆಮಿ ಒಂದು ಸದಸ್ಯನ ನಮ್ಮ ಬೊಂಬೆ ಇಟ್ಬೋದು ರಡ್ನೆ ತುಳುನಾಡು ನಮ್ಮ ಬೊಂಬೆ ನಮ್ಮ ಯಕ್ಷಗಾನ ಈಗ ನಮ್ಮ ಮೂಲ ಬೊಂಬೆ ಇಡಬಹುದು ಒಂದು ಯಕ್ಷಗಾನ ಅಕಾಡೆಮಿಗ ನಿಮ್ಮಲ್ಲಿ ಕೊಡ್ತೇವೆ ಒಂದು 2-3 ವರ್ಷ ಇಂಥ 2-3 ಸರ್ತಿ ದೊಡ್ಡರೆ 2-3 ಸರ್ತಿ ಟೀಚಿ ಒಬ್ಬರಲ್ಲಿ ಏನಾಗಲಿ ಇನ್ನು ಕೇರಳ ಅಕಾಡೆಮಿ ತುಳು ಅಕಾಡೆಮಿ ಹಾಕೊಂಡ ನಮ್ಮದಾಯ ಬೊಂಬೆ ತುಳು ತುಳು ಮಹಾರಾಷ್ಟ್ರದ ತುಳು ಅಕಾಡೆಮಿ ಮಲ್ಪರ ಬಲ್ಲಿ ಬರ್ತೀನಿ ಎಂದು ನಮ್ಮ ಆಲೋಚನೆ ಮಾಡ್ಕೊಡಬಹುದು ದಯಪಂಡ ಬೊಮ್ಮಾಯಿನ ಆದ ಸಾಹಿತ್ಯ ಏತು ಜನ ಇನಿ ಒಂಜಿ ಪುಸ್ತಕ ಬಂಡವಾರೆ ಮುರಾಣಿ 4 5 ಪುಸ್ತಕ ಒಂಜೇ ವೇದಿಕೆ ಪಬ್ಲಿಸಿಟಿ ಬಂದು ಬಿಡುಗಡೆ ಆವನ್ನು ಈತು ಪೂರ ನಮ್ಮ ಬೊಂಬಾಯಿ ಉಪ್ಪುನಾಗ ನಮ್ಮ ಊರು ತಕ್ಕದೆ ದೊಡ್ಡ ದಾಲಾಯ್ತು ಒಂಜಿ ಕಾರ್ಯಕ್ರಮ ಹಾಕೊಂಡ ಬೊಂಬಾಯಿ ಲೆತ್ತದು ಅವರು ನಾನಾದಿ ಉರುಪಿನ ಊರುಡಿಗೆ ಒಂದು ಬಾರಿ ನಾವು ಆಲೋಚನೆ ಮಾಡ್ಕೊಂಡ ಸಂಗತಿ ಬೇಜಾರದ ಸಂಗತಿ ನಿಜವಾದ ಹೊರವರ ತೋಟು ನಂಗದಾಯ ಹುಡುಗರ ಅಂತ ಹೋಗಿ ಆಂಡ ಈ ಮರಳು ಉಂಡಲ್ಲಿ ನಮ್ಮ ಜಯಕರೆಗಳ ಒಂದು ಮರಳು ಅಂಚಿನ ನನಕಲ ಒಂದು ಮರಳು ಪಾಪ ತುಳು ಪಂಡದ ಆಡು ನನ್ನಾದ ಪುಸ್ತಕಗಳ ಪ್ರಿಂಟ್ ಆಗರ ತುಳುತ ಬಗ್ಗೆ ಬೊಂಬಾಯಿ ತುಳುನು ಅವೇನ ನಿಮ್ಮತ್ತದು ಅಮೇರಿಕಕ್ಕೆ ಹೋದು ಅವಲಿತ್ತಿನ ಪುಸ್ತಕ ಬಂದಿದ್ದು ತುಳುತ ಲಿಖಿತ ಬಗ್ಗೆ ಕಲ್ತದ್ದು ಈತು ಪೂರ ಆರು ಒದ್ದಾಡೊಂದು ದಯಗಾಡ್ತಾರೆ